ವೆಲ್ಕಮ್ ಬ್ಯಾಕ್ ಟು ಜಿಚಿ ವ್ಲಾಗ್. ಎಂಚೆಲ್ಲರು ಪೂರಕ್ಕಿಲ್ಲ ಮಾತಾರಲ್ಲ ಹುಷಾರಿಲ್ಲರು ಪಂಡ ಏನಿದೆ ನಮ್ಮ ಇನಿ ಊರು ಬತ್ತದ ದಿನ ಅದು ಒಂಜಿ ಎಡ್ಡೆ ಕಾರ್ಯಕ್ರಮದ ಆ ಕಾರ್ಯಕ್ರಮದ ವಿಷಯ ಒಂಜಿ ಎಲ್ಲಿಯ ವ್ಲಾಗ್ ಪಂಡ ಇಲ್ಲ ಇಂಕ್ಲೊಂಜಿ ಹೊಸ ಇಲ್ಲ ಕಟ್ಟಿದ್ದು ಇಲ್ಲಕ್ಕೆಲ್ಲ ಆ ಇಲ್ಲಕ್ಕದ ಸಮಯ ವ್ಲಾಗ್ ಬಂಪರ ಆಯ್ತು ಅಂಚಿ ಇಲ್ಲಿ ನಿಂಜಿ ಹೋಮ್ ಟೂರ್ ಬಂದಿಲ್ಲ എനിക്ക് ಪರ ಇಲ್ಲದ ಅಲ್ಪಲ್ಲ ಆ ಪರ ಇಲ್ಲದ ಒಂದು 27 ವರ್ಷ ಮೂಲು ನಿಂಗೆ ಇತ್ತ ಅಂಚ ಅದು ನನ್ನ ಪರ ಇಲ್ಲದ ಹೊಸ ಇಲ್ಲದ ಪೋಪ್ನಾಗ ಒಂಜಿ ಇಲ್ಲದ ಒಂಜಿ ದುಂಬುದ ನೆನಪು ಮಾತ ಮರತದ್ದು ಇತ್ತದು ಅಂಚನೆ ದುಂಬುದ ಇಲ್ಲದ ಹೊಸ ಇಲ್ಲದ ಪೋಯಿ ಹೊಸ ಇಲ್ಲ ಎಂಚೆ ಉಂಡು ಒಂದು ನಿಕ್ಲಿಗೆ ಒಂಜಿ ಎಲ್ಲಿ ಮಟ್ಟ ಹೋಗಿ ಹೋಗುವಾಗ ಪೋಯ್ ಹೊಸ ಇಲ್ಲ ತೋಪನ ದುಂಬು ನಿಕ್ಲಿಗೆ ಇಂಕ್ಲ ಪರ ಇಲ್ಲದ ಒಂಜಿ ತುಣುಕುದ ಒಂಜಿ ಸಿನಿಮ್ಯಾಟಿಕ್ ಶಾಟ್ ಹೋಯ್ತಲ್ಲ ಕೂಲೆ ಮತ್ತು ಸೀದಾ ನಮ್ಮ ಹೊಸ ಇಲ್ಲಾಗ ಹೋಯ್ ಇಲ್ಲೋದೆಲ್ಲ ಮಸ್ತ್ ಮೆಮೊರಬಲ್ ಆತಂದ್ರೆ ಥಿಂಗ್ಸ್ ಆತಂದ್ರೆ ಅಂದ ಹಿಂಗೆ ತಿಳ್ಕೊಂಡ ಹೊತ್ತಿನ ಮೆಮೊರಬಲ್ ಥಿಂಗ್ಸ್ ಮಸ್ತ್ ಅಂದ್ರೆ ಅಮ್ಮ ಹಿಂಗೆ ಬಂಜಿ ಗೊಪ್ಪನ ಒಂಜಿ ಜಾಗೆ ಹಿಂಗೆ ಈತ ಹುಟ್ಟು ಬೆಳೆದ ಕಾರಣ ಬಂಜಿಗೆ ಕೊಟ್ಟನಾಗ್ಲಿ ಅಂತ ಅಂದು ಇದು ಹಿಂಗ್ಲ ದುಂಬದ ತಿಳ್ಕೊನೆ ಮತ್ತು ಒಂದು ಅಟ್ಯಾಚ್ ಆದ ಕಟ್ಟದನಿ ಇಲ್ಲ ಮಾತಾಡಲ್ಲ ದೇವಿಯರ ಅನುಗ್ರಹ ಇತ್ತು ನಮಗೆ ಎಡ್ಡೆ ಆಗ್ಬೋದು 25 ವರ್ಷದ ದೇವರ ಪೂಜೆ ಮಾಡ್ತಿಲ್ಲ ಕೆಲವು ದೇವಿಯನ್ನು ಹೊಸತ್ ಫೋಟೋ ಮತದವಳು ದೀತಾರೆ ಅಂಜನೆ ಕೆಲವೊಂದು ಶ್ರೀಕೃಷ್ಣನ ಒಂಜಿ ಫೋಟೋ ಒಂದು ಮೂರ್ತಿ ಉಂಟು ಮಣ್ಣಿನ ಮೂರ್ತಿ ನಮ್ಮ ಅಸೆಗೋಲಿಡ್ ನಮ್ಮ ಮೊಸರು ಕೊಡಿಗೆ ಉತ್ಸವನಾಗ ಆ ಮೆರವಣಿಗೆ ಹೋಗಿನ ಒಂದು ಮೂರ್ತಿ ಅವ ನೆನಪಿಗೋಸ್ಕರ ಉಂಡು ಇತ್ತಲ್ಲ ನನ್ನ ಐನ ಕೊನಪ್ಪ ಇಂಚ ಮಾತ ಪರ್ಬದ ಪ್ರಕಾರ ದೇವರಿಗೆ ಸಿರಿಸಿಂಗಾರ ಬಂದು ಇದ್ದ ನನ್ನ ದುಂಬದ ಹೊಸ ಇಲ್ಲ ಲಂಚೆ ಮನ್ಪ ಒಂಜಿ ಆಸೆ ಹೊರ ಇಲ್ಲ ಆದೇ ಒಂಜಿ ಸಾಲ ಮೂಲ ಅಂತದ್ದು ಒಂಜಿ ಕಟ್ಟದನ ಇಲ್ಲಿಂದು నేను ಕಾಲ ಅಳಿವು ಎಂಗ್ಲು ಕೊನಪುಜ నేను ಇಂಚಿನ ಉಪ್ಪುಂಡು ಇಲ್ಲ ಮಾತ್ರ ನೆನಪು ಮನ್ಪುನಿ ಗೊತ್ತಾಯ್ತಿಲ್ಲ ಅಂತ ಸೊ ಫಸ್ಟ್ ಕುಲನ ಪ್ಲೇಸ್ ಅಂದ್ರೆ ಚಾವಡಿ ಈಗ ಜಪ್ಪನಿ ಟಿವಿ ತೂಪನ ಪ್ಲೇಸ್ ಅಂದ್ರೆ ಮೇನ್ಲಿ ಇಂಗ್ಲಿ ಮಸ್ತ್ ಸ್ಪೆಂಡ್ ಮಂದಿರ ಜಾಗೆ ದೂರಪನಲ್ಲ ಒಂದು ಅಟಿಲ್ಪನಲ್ಲ ಸೊ ಈ ನೆನಪು ಮಾತ್ರ ದೀವ ಒಂದು ನಮ್ಮ ಹೊಸ ಇಲಾಗ ಹೋಗಿ ಅಲ್ಪದ ಒಂಜಿ ಎಲ್ಲಿಯ ಮಟ್ಟದ ಹೋಮ್ ಟೂರ್ ಮಂಪುಗ ಲೆಟ್ಸ್ ಗೋ. So welcome to my dream house, Krishna Kunja. ಎಂಕ್ಲ ಪಪ್ಪನ ಒಂಜಿ ಆಸೆ ಇರ್ತದೆ ಆ ಆಸೆ ಲೆಕ್ಕ ಒಂಜಿ ಇಲ್ಲ ನೆರವೇರುಂಡು ಅಂಚನೆ ಇಲ್ಲ ಎಡ್ಡೆಡ್ ಬೇರೆ ಎಡ್ಡೆ ಅಂಡ್ ಅಂಚನೆ
ಇಲ್ಲೋಕ್ಕೆಲ್ಲ ಕಾರ್ಯಕ್ರಮ ನಡೆದಾಂಡು ಮಾತ್ರ ಇಲ್ಲ ಥ್ಯಾಂಕ್ಸ್ ಬರ್ತಿನೇಕ್ ಮಾತ್ರ ಇಲ್ಲ ವಿಶ್ ಮಾಡ್ತಿನೇಕ್ ಒಂಜಿ ಇಲ್ಲಿಯ ಹೋಮ್ ಟೂರ್ ಮಂಪು ಒಲೆಯಬಹುದು ಇಲ್ಲಿ ಶಾರ್ಟ್ಸ್ ತೊಲೆ ಸೊ ಕಟ್ಟೋಡಾಂಡ ಒರಿಯದ ಸಾಧ್ಯ ಇಜ್ಜಿ ಅರ್ಜೆಂಟ್ ಸಾಧ್ಯ ಇಜ್ಜಿ ಮಾತ್ರ ಫ್ಯಾಮಿಲಿದ ಸಪೋರ್ಟ್ ಉಂಟು ಮುಂಚೆ ಇನ್ನು ಡಕ್ಕನಕ್ಲಿಗೆ ಮಸ್ತ್ ಥ್ಯಾಂಕ್ ಯು ಮಾಡೋದಿಲ್ಲ ಬಾವಾಗಲ್ಲ ಅಕ್ಲಿ ಸ್ನೇಹಿತ ಇಲ್ಲದ ಬೇಲೆ ಬಾರಿ ಶೋ ಕಡೆ ಅಂಡು ಥ್ಯಾಂಕ್ ಯು ಸೋ ಮಚ್ ಅಜ್ಜಾ ಲೆಟ್ಸ್ ಗೋ. ಇನ್ನಿನ ಮುಂಜಿ ಇಲ್ಲದ ವಿಷಯ ಮತ್ಕೊಂಡು ಮುದ್ದ ಈ ಇಲ್ಲಡಂತೆ ಮಲ್ಲ ಜಾಗಣ್ಣು ಪಿರೌಡು ಗೊಬ್ಬರ ನಮ್ಮ ಕೇಂದ್ರ ಗೊಬ್ಬರ ಹಾಕುದು ಆ ಬಿಲ್ಡರ್ಸ್ ಮಾತ್ರ ಇಡೀ ಇಲ್ಲ ಕಟ್ಟಾಯಿರು ಗೊಬ್ಬರತೆ ನಮ್ಮ ಇಲ್ಲ ಮಸ್ತ್ ಶೋಕ್ ಬಂದದ್ದು ಸ್ಲ್ಯಾಬ್ ಶೋಕ್ ಬಂದು ಸ್ಲ್ಯಾಬ್ ದಾಲ ಗೊಬ್ಬರ ನಮ್ಮ ಗೋಡಿತ್ತಿಲ್ಲ ಆ ಬಾಲ್ಕನಿ ಶೋಕ್ ದಾಲ ಮಿತ್ತಲ ಗೊಬ್ಬರ ಆ ಪಡೆದ ಮಸ್ತ್ ಮೆಮೊರಿ ಉಂಟು ಟಿವಿ ತೂಪ್ನ ಅಲ್ಪ ಗೊಬ್ಬನ ಮಾಪನ್ ಮನೆ ಮೆಮೊರೀಸ್ ಉಂಡು ಬಕ ಬಾಯ್ ಇಲ್ಲಿ ಬಾರಿ ಶೋಕ್ ಆಗ್ತದೆ ಖುಷಿ ಅಂಡು
Yes, hope you guys enjoyed this video ಇಂದು ನಾ ಇಲ್ಲದ ಹೋಮ್ ಟೂರ್ ನೆಟ್ಟೆಡ್ ಫ್ರೀ ಆಗಿದೆ ಇಷ್ಟೇ ನನಗೆ ಲೈಕ್ ಕೊಡಲಿ ಇಂಚೆ ಅದನ್ನು ಬಂದು ಕಮೆಂಟ್ ಮಾಡಲಿ ಅಂಚೆನಿಗ ಸಪೋರ್ಟ್ ಯಾಪಲ್ ಕೊಡಿ ಆಶೀರ್ವಾದ ಕೊಡಿ until then see you, bye bye, take care, good night.